ದೋಸೆ ರೆಡಿ ಅಂಡ್ ಗೈಸ್ ತುಲಿ ಏತ್ ಶೋಕ್ ಬೈದು ಬಂಡ ಕನ್ನ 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 ಬೂರ್ದು ತುಲಿ ಸ್ಮೂತ್ ಉಂಡು. ನಿಕ್ಲೋರ ಟ್ರೈ ಮಲ್ಪಲಿಂಚ ತೌತೆ ದೋಸೆ ಏತ್ ಸ್ಮೂತ್ ಉಂಡು ಬಂಡ. ಬಾರಿ ಶೋಕ್ ಅಪ್ಪುಂಡು ಕೋರಿ ಕಜ್ಪು ಮೀನು ಕಜ್ಪು ಕೆತ್ತಿಗ್ ತುಲಿ ಸ್ಮೂತ್ ಉಂಡು ಸ್ಮೂತ್ಲಿ ಇಂಚ ಮಲ್ಪುನಗ ನಮಕ್ ಗಟ್ಟಿ ಅಂಡ್ ದೋಸೆ ಇಂದು ಕೂಲಿ ಫ್ರಿಜ್ಜಿಂಡ ತಿನರಲ ಆಪುಜಿ ಪ್ರಾಯದಕ್ಲು ಇಲ್ಲಡಿತ್ತೆರ್ ಇಂಚ ಸ್ಮೂತ್ ಮಲ್ತುಂಡ ಅಕ್ಲೆಲ ತಿನರ ಮಸ್ತ್ ಸೂಪರ್ ಆಪುಂಡು ತುಲೆ ಏತ್ ಕನ್ನ ಕನ್ನ ಬೂರ್ದು ಬಂದಲ ಲಾಯ್ಕ್ ಬೈದುಂಡು ಎನ್ನ ಮಂಗು ರೆಡಿ ಆತೊಲು ತುಲಿ ತೌತೆ ಚೂರ್ಲ ಗೊತ್ತಾಪುಜಿ ಗೈಸ್ ತುಲಿ. ನಮಸ್ತೆ ಗೈಸ್, ಸುಡಲ್ ದಿಂಜಿನ ಸೊಲ್ಮೆಲು. ಇನಿ ತೌತೆದ ದೋಸೆ ಮಲ್ಪಿನ ಎಂಚ ಅಂದ್ ತೂಕ ಗೈಸ್. ಎಂಕಲ್ನ ಯಾನ್ ಎಂಚ ದೋಸೆ ಮಲ್ಪೆ ತೌತೆದ ಅಂದ್ ತೂಕ. ರಡ್ಡ್ ಗ್ಲಾಸ್ ಬುಳಂತರಿ ರೇಷನ್ ಅಕ್ಕಿ ಉಂಡತೆ ಅವು ತುಲೆ ತುಲೆ ಇಂಚ ಉಂಡು. ಅಂಚನೆ ಅರ್ಧ ತುಂಡು ತೌತೆ ಕಟ್ ಮಲ್ತಿಯೊಂದೆ. ನೆಕ್ ದಾದ ಮಾತ ಬೋಡು ಪಂಡ ತೌತೆ ಅರ್ಧ ತುಂಡು ಅಂಚನೆ ತಾರಾಯಿ ತಾರ ಪಾಡ್ದು ಗ್ರೈಂಡ್ ಮಲ್ತುದು ನೈಟ್ ಒಂಜಿ ದಿನ ದೀದ್ ಮನದಣ್ಣಿ ದೋಸೆ ಮಲ್ಪೊಡು. ಇಜ್ಜಿಂಡ ಗ್ರೈಂಡ್ ಮಲ್ಪರೆ ಒಟ್ಟುಗು ಇಷ್ಟ ಇಜ್ಜಿಂಡ ತೌತೆನ್ ಮನದಣ್ಣಿ ಕಾಂಡೆ ಗ್ರೈಂಡ್ ಮಲ್ತುಲ ಮಿಕ್ಸ್ ಮಲ್ತುಲ ದೋಸೆ ಮಲ್ಪೊಲಿ. ಬಾರಿ ಒಂಜಿ ಸೂಪರ್ ಆಪುಂಡು, ಟೇಸ್ಟ್ ಆಪುಂಡು. ನಿಕ್ಲ್ ಒರ ಟ್ರೈ ಮಲ್ಪುಲೆ. ದಾಯೆ ಪಂಡ ಒಂಜೇ ನಮ್ದ ತಿಂದುಲ ಕೆಲದಕ್ಲೆಗ್ ಇಷ್ಟ ಆಪುಜಿ ದೋಸೆ. ಅಂಚ ತೌತೆದ ಆಪುಂಡು, ತೆಕ್ಕರೆದ ದೋಸೆ ಆಪುಂಡು, ತೆಕ್ಕರೆದ ಗಟ್ಟಿಲ ಆಪುಂಡು. ಎಂಕ್ಲು ಇತ್ತೆ ಕೆಲವು ಹೆಚ್ಚಿನಕ್ಲೆಗ್ ತೌತೆ ಇಷ್ಟ ಇಪ್ಪುಜತ, ಐಕ್ ಇಂಚ ದೋಸೆ ಮಲ್ತ್ಂಡ ಸೂಪರ್ ಆಪುಂಡು. ಜೋಕುಲೆಲ್ಲ ಕೆಲವು ತೌತೆ ತಿನ್ಪುಜೆರ್, ಉಂದು ಪೂರ ತಿಂದ್ಂಡ ಮಸ್ತ್ ಎಡ್ಡೆ ಅತ್ತ. ಐಕ್ ದೋಸೆ ಮಲ್ಪುಗಂದ್ ಮುಲ್ಪ ರೆಡಿ ಮಲ್ತಿತ್ತೆ. ಉಂದು ಬುಳಂತೆ ಅತ್ತೆ ಒಂತೆ ಪೊರ್ತು ನೆನಂಡ ಯಾವು, ಬೊಕ ನೈಟ್ ಗ್ರೈಂಡ್ ಮಲ್ತ್ ಒಂಜಿನ ನೈಟ್ ದೀಯೋಡು, ಅದಾನ ಕಾಂಡ್ಲಕ್ ದೋಸೆ ಮಲ್ತಂಡ ಆಂಡ್. ಗ್ರೈಂಡ್ ಲಾಯ್ಕ್ ಕ್ಲೀನ್ ಮಲ್ತೆಕ ಗ್ರೈಂಡ್ ಮಲ್ಪುನಗ ತಿಕ್ಕುವೆ ಗೈಸ್. ಇತ್ತೆ ಅರಿ ಪಾಡುಗ, ಅರಿ ಪಾಡೊಂದುಲ್ಲೆ ಬಲಂತೆ ಅರಿ. ಅಂಚನೆ ಮೂಲು ತಾರೆ ಒಂತೆ ಪೆರೆದಿತ್ತುಂಡು ಒಂಜಿ 4 ಸ್ಪೂನ್ ದಾತ್. ರಡ್ಡ್ ಲೋಟ ಅರಿ ಅತ್ತ ಐಕ್ಕೋಸ್ಕರ ಒಂತೆ ತೌತೆ ತೊಜದತ್ತ ಅರ್ಧ ಭಾಗ ಐಲ ಪಾಡ್ಗ. ಉಪ್ಪು ಇತ್ತೆ ಪಾಡು ಜನ ಕಾಂಡೆನೆ ಪಾಡ್ನ ಮೈಪರಾನಗ. ಒಂತೆ ನೀರು ಪಾಡ್ದು ನೈಸ್ ಗ್ರೈಂಡ್ ಮಲ್ತೊಂಬರ್ಕ. ಒಂತೆ ಅರಿ ಪಂಡ ಒಂತೆ ಒಂದೊಂತೆ ಪಂಡ ರಪ್ಪ ನೈಸ್ ಆಪುಂಡು, ಇಜ್ಜಿಂಡ ಮಸ್ತ್ ಟೈಮ್ ದೆತೊಂಡತ ಗ್ರೈಂಡ್ ಮಲ್ತೊಂಬರ್ಕ ಗೈಸ್. ಪಾಡ್ದಿತ್ತೆ ರಡ್ಡನೇ ಸತ್ತಿಲ್ಲ ಗ್ರೈಂಡ್ ಮಲ್ತಾಂಡ್. ಒಂತೊಂತೆ ಪಾಡ್ದು ನೈಸ್ ಗ್ರೈಂಡ್ ಮಲ್ತೆ. ಸೂಪರ್ ಆಯ್ತು ಗೈಸ್, ನೈಸ್ ಆವಡು. ಕಾಂಡೆನ್ ಉಪ್ಪು ಪಾಡ್ನ ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತ್ ತಿಂಡಾಂಡ್. ತುಲೆ ಸೂಪರ್ ದೋಸೆಲ ಆಪುಂಡು. ಕಾಂಡೆ ತಿಕ್ಕ ಗೈಸ್ ಮೈಪರಾನಗ ಉಪ್ಪು ಪೂರ ಕಾಂಡೆ ಪಾಡ್ನು ಟೇಸ್ಟ್ ಉಪ್ಪು ಇಂದ್ಲಿ ಬೊಕ ಪೂರ ಇಂಚ ಮಿಕ್ಸ್ ಮಲ್ತುಂಡು. ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತಿಯೋಡು. ಕಾಂಡೆ ಎಂಚ ಆತುಂಡು ತುಕ ಗೈಸ್, ಬಂದ ಏತ್ ಶೋಕ್ ಬೈದುಂಡು ತುಕ. ಓಪನ್ ಮಲ್ತುಂಡು ಏತ್ ಶೋಕ್ ಬಂದ ಬೈದುಂಡು. ಶೋಕ್ ಮಂತದಿತ್ತೆ. ಉಪ್ಪು ಪಾಡ್ ಮಿಕ್ಸ್ ಮಲ್ತೊನ್ಗ ರುಚಿಗೆ ತಕ್ಕತ್, ರುಚಿಗೆ ತಕ್ಕತ್ ಉಪ್ಪು ಪಾಡೊಂದುಲ್ಲ. ಶೋಕ್ ಮಲ್ತ್ ಮಿಕ್ಸ್ ಮಲ್ತೊನ್ಗ. ಬಂದ ಶೋಕ್ ಬೈದು ಶೋಕ್ ಮಲ್ತವ್ರೆ ಮಿಕ್ಸ್ ಮಲ್ತೊಂದು ನೋಡು. ಏತ್ ಶೋಕು ಬಂದ ಬೈದಿನ ಬಂಡದೆ. ದೋಸೆ ಮನ್ಪರ ರೆಡಿ ಮಲ್ಪ ಕಾವಲಿ ದಿಕ್ಕ ದೋಸೆದ ಕಾವಲಿ ಕಾಯರ ದೀತೆ ಕಾಯಿ ನಾನು ಚೆಕ್ ಮಲ್ಪುಗ ಕಾಯ್ದಿಜಿ ದೋಸೆ ಮೈನ್ಪುಗ is ಇಂಚ ದೋಸೆ ಬೈತೇನೆ ನಾನು. ಏತ್ ಶೋಕು ಕಣ್ಣ ಕಣ್ಣ ಬೂರ್ತಿಂದುಲು ಗೈಸ್. ಇತ್ತೆ ತುಪ್ಪ ಅತ್ತಂಡ ಎಣ್ಣೆ ಪಾಡೊಲಿ, ತುಪ್ಪ ಪಾಡೊಂದುಲ್ಲೆ. ದಾಲ ಪಾಡ್ದುಜಿ ಉರ್ದು ಪೂರ ದಾಲ ಪಾಡ್ದು ಎಷ್ಟ್ ಶೋಕು ಬಂದ ಬೈದಿಂದುಲಿ. ಏತ್ ಶೋಕು ಕಾಯಿಂಡು ಚೆಕ್ ಮಲ್ತೆ ಕಾಯಿಂಡ್ ಎಜ್ಜಂದು ಕಾಯ್ದಂತಲಿ. ಇತ್ತೆ ದೋಸೆ ದಿಪ್ಪುಗ. ಉರ್ದು ಪೂರ ದಾಲ ಪಾಡ್ದೆಜ್ಜಿ ಉರ್ದು ಮೆತ್ತೆ ದಾಲ ಪಾಡ್ರೆಜ್ಜಿ. ತರಕಾರಿ ಪೂರ ತಿನ್ಪುಜರತ ಜೋಕುಲು, ಅಂಚ ಇಂಚ ತೌತೆದ ದೋಸೆ ಮಲ್ತ್ ಕೊರ್ಲೆ ಶೋಕ್ ಆಪುಂಡು. ಏತ್ ಶೋಕ್ ಬೈದ್ನ ವೈಟ್ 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 ಉಂಡು. ಕುಡೊಂದು ದೋಸೆ ಮಲ್ಪುಗ. ಒಂಜಿ ಚೌಟ್ ದೆತ್ತ್ ದೋಸೆ ಮಲ್ತೊಂದು. ದಾದ ಬಾಬಾ ವಿಜ್ಞಾನ ತುಪ್ಪ ಪಾಡ್ದಕ್ಕ ಮುಚ್ಚಲ್ದಿದ್ದು ಬುಕ್ಕ ದೋಸೆ ಡಕ್ಕ ಗೈಸ್. ದೋಸೆ ರೆಡಿ ಅಂಡ್ ಗೈಸ್. ತುಲಿ ಎತ್ತು ಶೋಕ್ ಬೈದು ಬಂಡ ಕನ್ನ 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 ಬೂರ್ದು ತುಲಿ ಸ್ಮೂತ್ಲುಂಡು. ನಿಕ್ಲೂರ ಟ್ರೈ ಮಲ್ಪಲಿಂಚ ತೌತೆ ದೋಸೆ ಏತ್ತು ಸ್ಮೂತ್ ಉಂಡು ಬಂಡ. ಬಾರಿ ಶೋಕ್ ಅಪ್ಪುಂಡು. ಕೋರಿ ಕಜ್ಪು ಮೀನು ಕಜ್ಪು ಕೆತ್ತಿಗ್ ತುಲಿ ಸ್ಮೂತ್ ಉಂಡು ಸ್ಮೂತ್ಲಿ. ಇಂಚ ಮಲ್ಪುನಗ ನಮಕ್ ಗಟ್ಟಿ ಆಂಡ ದೋಸೆ ಉಂದು ಕೂಲಿ ಪೂರ ಇಜ್ಜಿಂಡ ತಿನರಲ ಆಪುಜಿ ಪ್ರಾಯದಕ್ಲು ಇಲ್ಲಡ್ ಇತ್ತೆರ್. ಇಂಚ ಸ್ಮೂತ್ ಮಲ್ತುಂಡ ಅಕ್ಲೆಲ ತಿನರ ಮಸ್ತ್ ಸೂಪರ್ ಆಪುಂಡು. ತುಲೆ ಏತ್ ಕನ್ನ ಕನ್ನ ಬೂರ್ದು ಬಂದಲ ಲಾಯ್ಕ್ ಬೈದುಂಡು. ಎನ್ನ ಮಂಗು ರೆಡಿ ಆತೊಲು ತುಲಿ ತೌತೆದಂದು ಚೂರ್ಲ ಗೊತ್ತಾಪುಜಿ ಗೈಸ್. ತುಲಿ ತೌತೆದ ದೋಸೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ. ಇಂಚನೆ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪುಲೆ. ಎಡ್ಡೆ ವೀಡಿಯೋ ಪಾಡ್ರೆ ಎಂಕ್ಲ ಮಸ್ತ್ ಖುಷಿ ಆಪುಂಡು ಗೈಸ್. ಲೈಕ್ ಒಂಜಿ ಕೊರ್ಪುನ ಮರಪೊರ್ಚಿ.